ಮೊಲ್ತೊಲೆ ಪನ್ನೀರ್ ದಗಸಿ ಏತ ಲಾಯ್ಕ್ ಆತನು ತೂವರ್ಲ ಬಾರಿ ಶೋಕ್ ತೋಜೊಂದುಂಡು ಉಂದು ಯಾನಿ ಎಂಚ ಮಲ್ದಿನ ಬಂದು ಯಾನಿ ಕಡಪ ಶೇರ್ ಮಲ್ಪೆ ಬಲೆ ತುಕ ಎಂಚ ಮಲ್ದಿನ ಬಂದು ಇತ್ತೆ ಯಾನು ಒಂಜಿ ಬಾಜನಗು ಒಂಜಿ ಬೌಲ್ಗು ಇತ್ತೆ ಯಾನು ಪನ್ನೀರ್ಗೆ ಎತ್ತನ ತುಲೆ ಒಂದು ಪನ್ನೀರ್ ನೆಟ್ಟು ಮೊದಲೇ ಸ್ವಲ್ಪ ₹1 ನೆಟ್ಟು ಕಿನ್ನೆಲ್ಲ ತಿಕ್ಕೊಂಡು ಒಂದು ಪನ್ನೀರ್ ನಿತ್ತೆ ಒಂದು ಬೌಲ್ ಫುಲ್ ಪಾಡೋನು ವ್ಯಾನ್ ಒಂದು ಬಾರಿ ಶೋಕ ಆಪುಂಡು ಜೋಕುಲ್ಲ ನೆಟ್ ಜಾಸ್ತಿ ಖಾರ ಅಪ್ಪುಜಿ ಜೋಕುಲ್ಲ ಮಸ್ತ್ ಲಾಯ್ಕ್ ಇಷ್ಟ ಮಲ್ತದ ತಿನ್ಪೇರೊಂದೇನು ಜೋಕ್ಲೆ ಬೋಡ ಅದೇ ನಿತ್ಯ ಮಲ್ತೊಂದುಲ್ಲೇನ ಮಲ್ಲಕ್ಲೇಗ್ಲ ಹಾಕೊಂಡು ಒಂದು ಚಪಾತಿ ಒಯ್ತೊಟ್ಟುಲ ತಿನ್ನೋಲಿ ನೆಕ್ಕಿತ್ಯಾನು ಒಂದು ಬೌಲಿಗೆ ಪನ್ನೀರ್ ಪಾಡೊಂದೆ ಐಕ್ಯಾನು ಅರ್ಧ ಸ್ಪೂನ್ ಆತ್ಯಾನು ಉಪ್ಪು ಪಾಡೊಂದೆ ಒಂತೆ 1/4 ಸ್ಪೂನ್ ದಾತಿ ಯಾನ್ ಮಂಜಲ್ದ ಪೊಡಿ ಪಾಡೊಂದೆ ಅವೇಡ್ದು ಬಕ್ಕ 2 ಸ್ಪೂನ್ ದಾತಿ ಯಾನ್ ಮಂಚದ ಪೊಡಿ ಪಾಡೊಂದುಲೆ 2 ಸ್ಪೂನ್ ದಾತಿ ಮುಂಚದ ಪೊಡಿ ಪಾಡೊಂದು నేను ಲಾಯ್ಕ್ಡೆ ಮಿಕ್ಸ್ ಮಲ್ತೊಂದುಲೆ ಒಂದೇನು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪೊಂಡು ಒಂದು ದಾದೆ ಪಂಡ ಮಿಕ್ಸ್ಗೆ ಯಾನು ಕರೆಕ್ಟ್ ಆಪುಜಿ ಅವು ಪೊಡಿ ಅಡಿಟ್ಟು ಒಂದು ನಂಚದು ಯಾನು ಐಕ್ ಒಂಚೂರು ಒಂಜಿ ಅರ್ಧ ಸ್ಪೂನ್ ದಾತ ನೀರು ಪಾಡೊಂಡ ಲಾಯ್ಕ್ ಒಂದು ಒಯ್ತೊನುಡು ಅದಕ್ಕೋಸ್ಕರ ಅರ್ಧ ಸ್ಪೂನ್ ದಾತ ನೀರು ಪಾಡೊಂದು ಒಂದೇನಿತ್ತೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪೊಂಡು ತುಲೆ ಇಂಚ ಮಿಕ್ಸ್ ಮಲ್ತೊಂದು ಅದಾಗೊಂದು ಏನು ಲಾಯ್ಕ್ ಉಲಾಯ್ ಒಯ್ತೊನುಂಡು ಒಂದು ಮೊದಲೇ ಇತ್ತೆ ಮಿಕ್ಸ್ ಮಲ್ತಾಂಡು ಒಂದು ಅದೇ ಗೊತ್ತನೇ ಒಂದು ಅರ್ಧ ಗಂಟೆ ನಂಚನೆ ಒಂದೇನು ಏನಿತ್ತೆ ದೀವನು ಒಂದೇನು ಇತ್ತೆ ಒಂಜಿ ಬನಲೆಗ್ ಒಂತೆ ಎಣ್ಣೆ ಪಾಡೋಂಗ ಇತ್ತೆ ಒಂಜಿ ಬನಲೆಗ್ ಎಣ್ಣೆ ಪಾಡೊಂದು ಆಯ್ಬೇಕ ಏನಿತ್ತೆ ನೀರುಳ್ಳಿ ಪಾಡೋನು ಎಣ್ಣೆಕ್ ತುಲೆ ನೀರುಳ್ಳಿ ಲಾಯ್ ಕಾಯಾಡು ನೀರುಳ್ಳಿ ಪಾಡೊಂದು ಆಯ್ಬೇಕು ಒಂದು ಇತ್ತೆ ತುಲೆ ಲಾಯ್ ಕಾಯ್ದು ಆಯ್ಬೇಕು ಒಂಚೂರು ಕಾಯ್ದಾಯ್ಬೇಕು ಎಣ್ಣೆಡು ಇತ್ತಾಯ್ಕು ಯಾನು ಒಂಜಿ ಟೊಮೆಟೊ ಪಾಡೋನು ವ್ಯಾನು ಅವೇಡ್ದು ಬೊಕ್ಕ ರಡ್ಡು ಮುಂಚಿನ ಐಕೆ ಪಾಡೋನೆ ಬೊಕ್ಕ ಬೆಳ್ಳುಳ್ಳಿನ ಮೂಜಿ ಎಸಲು ಬೆಳ್ಳುಳ್ಳಿನ ಐಕೆ ಪಾಡೋನು ವ್ಯಾನು ಮೂಲ್ತುಲೆ ಗೋಡಂಬಿ ಆಜಿ ಗೋಡಂಬಿಗೆ ತಂದೆ ಒಂದೇನಿತ್ತೆ ಪಾಡೊಂದು ನೆಕ್ ಲಾಯ್ಕ್ ಒಂದೇನು ಲಾಯ್ಕ್ ಮಲ್ತದು ಫ್ರೈ ಮಲ್ಪುಗ ಒಂದೇನು ಫ್ರೈ ಮಲ್ತದ್ದು ಪಂಡ ಒಂದೇನಿತ್ತೆ ಮಿಕ್ಸಿ ಪಾಡ್ರಿಂಡು ಐಕೋಸ್ಕರ ಒಂದು ಲಾಯ್ಕ್ ನೆಟ್ಟೆ ಕಾಯ ಹೊಡೊಂದು ಕಾಯ್ದಾಯ ಬೊಕ್ಕ ಮಿಕ್ಸಿ ಪಾಡೋನ್ಗ ಒಂದು ತುಲೆ ಮುಲು ಇತ್ತೆ ಲಾಯ್ ಕಾಯ ಬೈದನೊಂದು ಮೊದಲೇ ಟೊಮೆಟೊ ಪೂರ ಫುಲ್ಲು ಬೇಯ್ದನು ಮೊದಲೇ ಗೊತ್ತಾಪುಂಡು ತೂನಾಗನೆ ಮುಂದಿತ್ತೆ ಸೈಡ್ ಇದಕ್ಕೆ ಒಂದು ಚಪ್ಪೆ ಆವಡು ಇತ್ತೆ ಯಾನು ಒಂಜಿ ತವಾಗೆ ತಂದೆ ತವಕು ಒಂತೆ ಎಣ್ಣೆ ಪಾಡೋನ್ಗ ಒಂದೇನು ತಯಪಂಡ ಪನ್ನೀರ್ ಕಾಯವರೆಗೋಸ್ಕರ ಅದಕ್ಕೋಸ್ಕರ ಒಂತೆ ಎಣ್ಣೆ ಪಾಡೊಂದು ಎಕಡು ನಾವು ಮೊರೆತು ದೀದಿತ್ತ ಮ್ಯಾರಿನೇಟ್ ಮಲ್ದಿದ್ದಿತ್ತ ಮುಂಚಿದ ಪೊಡಿ ಪೂರ ಪಾಡ್ದು ಅವೇನಿತ್ತೆ ಇಟ್ಟು ಕಾಯಾಗ ಒಂದೇನು ಪಾಡ್ದು ರಡ್ಡು ಮೇಡ್ಲ ಕಾಯವಾಡು ದಾದ ಪಂಡ ಸಾರಿ ಒಂದು ಕ್ಲಿಪ್ಪಿಂಗ್ಸ್ ಅವು ತನ್ನಾತೆಗೆ ಡಿಲೀಟ್ ಆತುಂಡು ಅವು ಎಂಚಂದು ಗೊತ್ತುಜಿತ್ತೆ ಕಾಯ ದಿನ ವೀಡಿಯೋಸ್ ಇಜ್ಜಿ ಅವು ಇತ್ತೆ ತುಲೆ ಸಾರಿ ಪನ್ಪೇನು ಇತ್ತೆ ಯಾನು ಎಕಡು ಟೊಮೆಟೊ ಪೂರ ಒಂದು ಗ್ರೈಂಡ್ ಮಲ್ಪರೆಗೆ ಪೂರ ಬೇಯ್ಪದಿದ್ದಿತ್ತೆ ಅವೇನು ಪೂರ ಹೊರ ಮಿಕ್ಸಿಗೆ ಗ್ರೈಂಡ್ ಮಲ್ತದ್ದು ಬನ್ನಲೆಗೆ ಪಾಡ್ದೇನು ಅವಳ ಕ್ಲಿಪ್ಪಿಂಗ್ಸ್ ಎಂಚನ ಡಿಲೀಟ್ ಆತನು ಮಾತಿರ್ಗ ಸಾರಿಗೆ ನಾನು ಎಂಕ್ ಇತ್ತೇನೆ ನಾನು ವೀಡಿಯೋ ಮಲ್ಪುನಂಗೆ ತೂಪಿನಿ ಆಂಡಲ ವೀಡಿಯೋ ಐಕೋಸ್ಕರ ಮಲ್ದಿನ ಬಂದು ಏನಕ್ಕೆ ಅಪ್ಲೋಡ್ ಮಲ್ತೊಂದಿಲ್ಲ ನಾನು ಈತದುಲೆ ಅವು ಕೊದಿಂಡಿತ್ತೆ ಐಕ್ಯಾನು ರಡ್ಡು ಹೀರೆ ಪಾಡ್ದೆವು ಗರಂ ಮಸಾಲದ ಹೀರೆ ಪಾಡ್ದೆ ಅವೇ ಹಿಡ್ಬೇಕ ಪನ್ನೀರ್ ನಿಕ್ಕೆ ಪಾಡೊಂದುಲ್ಲೆ ನಾನು ನಿಕ್ಕೆ ಟೇಸ್ಟ್ ಬೋಡ್ರಿನಾಯ್ತು ಉಪ್ಪು ಪಾಡೊಂದೆ ಅಂದುಲೆ ಇತ್ತೆ ಪಾಡೊಂದು ಒಂದಿತ್ತೆ ಲಾಯ್ಕು ಒಂಜಿ ಕೊದಿ ಬರಡು ಕೊದಿ ಬತ್ತಿನಿ ಒಂಚೂರು ಬೊಕ್ಕ ಒಂಚೂರು ಗಟ್ಟಿ ಹಾಪುಂಡು ಏತ್ ತೆಲು ಅಂತ ತೆಲು ಬೋಡನ ಮಲ್ಪೋಲಿ ಬೊಕ್ಕ ಒಂದು ತನ್ನತೆಗೆ ಒಂಚೂರು ಚಪ್ಪೈನ ಒಂದು ಗಟ್ಟಿ ಹಾಪುನು ಒಂದಿತ್ತೆ ಇದು ಲಾಯ್ ಕೊದ್ದೆಡೊಂದು ಮುಲ್ದಲೆ ಕೊದ್ದೆರೆ ಆತನು ಮತ್ತು ಕೊದ್ದೆ ಒಂದುಂಡು ಕೊದಿಯಿಂದ ಒಂದು ಇತ್ತೆ ಪನ್ನೀರ್ದ ಕೈಪ್ ಲಾಯ್ಕ್ ಹಾಪುಂಡು ರೆಡಿ ಆತುಂಡು ಲಾಯ್ಕ್ ಹಾಪುಂಡು ಮಸ್ತ್ ಲಾಯ್ಕ್ ಹಾಪುಂಡು ತಿನ್ನರೆಗ್ ಆಂಡ ಒಂದು ಜಾಸ್ತಿ ಖಾರ ಹಪ್ಪುಜಿ ನಮ್ಮ ಬಟರ್ ಚಿಕನ್ ಪೂರ ಎಂಚ ತಿನ್ಪ ಅಂಚನೆ ಒಂದುಲ ಒಂಚ ತೀಪೆ ಹಾಪುಂಡು ಪಂಡ ಟೊಮೆಟೊ ನೀರುಳ್ಳಿ ಪೂರ ನಮ್ಮ ಗ್ರೈಂಡ್ ಮಲ್ತು ಪಾಡ್ನಿಟ್ಟು ಗೋಡಂಬಿ ಪೂರ ಗ್ರೈಂಡ್ ಮಲ್ತು ಪಾಡ್ನಿಟ್ಟು ಅಂಚದಾಲ ಒಂದು ಖಾರ ಹಪ್ಪುಜಿ ಜೋಕ್ಲು ಹೋಗಿ ಮಸ್ತ್ ಲೈಕ್ ಮಲ್ತು ತಿನ್ಪೇರು ಇಷ್ಟ ಮಲ್ತು ತಿನ್ಪೇರು ಅಂಡ ಕೈಪ್ಲ ಮಸ್ತ್ ಪರಿಮಳ ಬರ್ಪುಂಡು ನಮ್ಮಕ್ಲ ಮಲ್ಲಕ್ಲೆಗ್ಲ ಒಂದು ಲಾಯ್ಕ್ ಮಲ್ತು ಇಷ್ಟ ಮಲ್ತು ತಿನ್ನೊಲಿ ಒಂದಿತ್ತೆ ಎಂಚ ಆತನ ಪನ್ನಿಕ್ಲೆ ತೋಜ ಆಯ್ತುಲೆ ನಮ್ಮ ಹೋಟೆಲ್ ಪೂರ ಎಂಚ ಮಲ್ತು ಎಂಚ ಮಲ್ತು ಕೊರ್ಪೇರು ಅಂಚನವೇ ರೀತಿ ಆತನು ನಿಕುಲು ತೂವೊಂದುಲ್ಲ ತುಲೆ ಎಂಚ ಆತುಂತುಲೆ ಒಂದು ವರ ನಿಕುಲ ಇಲ್ಲ ಟ್ರೈ ಮಲ್ತುಲೆ ಎಂಚ ಆತನ ಅಂತ ಪನ್ನೆ ನಿಕಲಿಗೆ ಟೇಸ್ಟ್ ಮಲ್ತದ್ದು ನಿಕಲಿಗೆ ಅದಾಗನೇ ಗೊತ್ತಾಪುಂಡು ಎಂಚ ಆತನ ಪಂದು ಅಂಚೆನೆ ಈ ವಿಡಿಯೋ ನಾನು ಇಡೀಗೆ ಎನ್ ಮಲ್ಪೆ ಇಂಥ ವಿಡಿಯೋ ನಿಕಲಿಗೆ ಲೈಕ್ ಕಾಣಂದು ಎನ್ನುವೆ ಪ್ಲೀಸ್ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ಬೇತೆ ರೆಸಿಪಿ ದೊಟ್ಟಿಗೆ ನಾನು ಬರ್ಪೇನು ಬೇತೆ ವೀಡಿಯೋಸ್ ದೊಟ್ಟಿಗೆಲ್ಲ ಬರ್ಪೆ ಪ್ಲೀಸ್ ಚಾನಲ್ಗೆ ಒಂದು ಸಪೋರ್ಟ್ ಮಲ್ಪಲೆ ಮಾತೆರೆಗ್ಲ
ಬಾಯ್.